guys, welcome back to my YouTube channel. Inita video da panda enkla murani kudlaga podipunaga D-mart ಕೆಲವೊಂದು ಐಟಮ್ಸ್ ಕನ್ನತದ ಅವೇನೆ ಅನ್ನಿಗ್ಲೋಟಿಗೆ ಶೇರ್ ಮಲ್ತೊಂದುಲೆ ಕೆಲವೊಂಜಿ ಐಟಮ್ಸ್ ಗೆ ಆಫರ್ ಇತ್ತನ ಅಂಚ ಕೆಲವೊಂಜಿ ತೆತ್ತೊಂದ ಜಾಸ್ತಿ ಪ್ರಾಡಕ್ಟ್ ಇಜ್ಜಿ ಚೂರು ಕಮ್ಮಿ ಪ್ರಾಡಕ್ಟ್ ಉಂಡು ಸೊ ಇನ್ನಿಗ್ಲಿಗೆ ಯಾನ ದಾದ ಪುರಗೆ ತೊಂದೆ ಅಂತ ಹೋಜಪೆ ಫಸ್ಟ್ ಗೆ ಎಂಕ್ಲ ಮೂಜಿ ಮ್ಯಾಟ್ ಗೆ ತೊಂದ ಮೂಜಿ ಉಂಡು ದಿಟ್ಟು ಫಸ್ಟ್ ಗಂದು ಮಸ್ತ್ ಎಡ್ಡುಂಡು ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡುಂಡು ಸ್ಮೂತ್ ಲ ಉಂಡು ದೆತ್ತ ಪ್ರೈಸ್ 79 ರೂಪೀಸ್ ದೆತ್ತ ಪ್ರೈಸ್ ಒಂದೊಂಜಿ ಕೂಡ ನೆಕ್ಸ್ಟ್ ಉಂದು ನೂರ ಶೋಕ್ ಉಂಡು ದೆತ್ತ ಪ್ರೈಸ್ 49 ರೂಪೀಸ್ ಅವೇ ಇರ್ತು ಚೂರು ಕಮ್ಮಿ ಬೊಕ್ಕ ಕುಡೊಂಜಿಂದು ಇದು ಚೂರು ಸ್ಮೂತ್ ಇಜ್ಜಾದ ದಪ್ಪ ಉಂಡು ಚೂರು ದೆಕ್ಕ 35 ರೂಪೀಸ್ ಒಂದು ಚೂರು ಎಲ್ಲಿಯಾವ ಎರ್ತು ಚೂರು ಎಲ್ಲಿಯವು ಒಂದೊಂಜಿಗೆ ತೊಂದ ಒಂದು ಆಲ್ರೆಡಿ ಕಲ್ಲಿ ಇಲ್ಲಡಿ ಇತ್ತನು ಬಟ್ ಅವು ಕಟ್ಟಾದಿತ್ತನು ಒಂದು ಗಟ್ಟಿ ದಪ್ಪಲ ಉಂಡು ಬೊಕ್ಕ ಗಟ್ಟಿಲ ಉಂಡು ದೆಕ್ಕ 100 ರೂಪಾಯಿ ದೆಕ್ಕ ಒಂದೊಂಜಿಗೆ ತೊಂದ ನೆಕ್ಸ್ಟ್ ಒಂದೊಂಜಿ ಫೈಲ್ ದಿಯಾರ ಫೈಲ್ ದೆತ್ತ ಡಾಕ್ಯುಮೆಂಟ್ಸ್ ಮಾರ್ಕ್ಸ್ ಕಾರ್ಡ್ ಪೂರ ದಿಯೋಲಿ ಇಂಚಿನ ರಡ್ಡಿಗೆ ತೊಂದಿತ್ತ ಅದಕ್ಕೆ ಒಂಜಿಗೆ 10 ರೂಪಾಯಿ ನೆಕ್ಸ್ಟ್ ಒಂದು ಕಜಾವು ದೆಪ್ಪು ನಂಚಿನ ಒಂಜಿಗೆ ತೊಂದ ಇದಕ್ಕೆ 85 ರೂಪೀಸ್ ನೂಲ ಗಟ್ಟಿ ಅದು ಶೋಕುಂಡು ನೆಕ್ಸ್ಟ್ ಕುಂಟು ಜಕ್ಕುನ ಸೋಪ್ ಉಂಡು ಇದಕ್ಕೆ 10 ಇಪ್ಪು 10 ಸೋಪ್ ಇಪ್ಪು ಇದಕ್ಕೆ 85 ರೂಪೀಸ್ ನೆಕ್ಸ್ಟ್ ಒಂದೊಂಜಿ ಗ್ಲಾಸ್ ಒಂದು ಅಕ್ಕನ ಬಾಲೆಗಿಂದಿಗೆ ತೊಂತುನ ಅದಕ್ಕೆ 70 ರೂಪೀಸ್ ನೆಕ್ಸ್ಟ್ ಒಂದು ಸಂತೂರ್ ಸೋಪು ಒಂದು ಬೈ 1 get 1 ಫ್ರೀ ಇತ್ತು ಪಂಡ ಅದಕ್ಕೆ ರಡ್ಡೆಗೆ 270 ರೂಪೀಸ್ ರಡ್ಡಿಗೆ ತೊಂಡ ಎಂಕ್ಲ ಒಂಜದೆ ತೊಂಡ ಅದಕ್ಕೆ ಹಾಫ್ ಪ್ರೈಸ್ ಬೂರ್ಂಡು ಕಂದೊಂಜಿಗೆ ತೊಂದ ಒಂದು ಸೋಪು ದೀಪು ನಾವು ಅದಕ್ಕೆ 15 ರೂಪೀಸ್ ನೆಕ್ಸ್ಟ್ ಒಂದು ಆಶೀರ್ವಾದದ ಗೋಧಿ ಪುಡಿ ಒಂದಟ್ಟು 1 kg ಉಂಡು ಅದಕ್ಕೆ 75 ರೂಪೀಸ್ ಒಂದು ಲಾಸ್ಟ್ ಒಂದು ಶಾರ್ಟ್ಸ್ ತೊಂಡೆ ಯಾನು ಅದಕ್ಕೆ 149 ರೂಪೀಸ್ ಹೆಡ್ ಉಂಡು ಸ್ಮೂತ್ ಆತು ಶೋಕ್ ಉಂಡು ನೆಕ್ಸ್ಟ್ ಸೋನ್ ಪಪ್ಪಡಿ ಎಂಕ್ಲೆ ಪೂರ ಇಲ್ಲಡು ಮಸ್ತ್ ಇಷ್ಟ ಆಪುಂಡು ದೆನ್ನಿಗೆ ತೊಂದ ಅದಕ್ಕೆ ರಿಯಲ್ ಪ್ರೈಸ್ 90 ರೂಪೀಸ್ ಅಂಡ್ ಎಂಕ್ಲೆಗ್ ಆಫರ್ 35 ರೂಪೀಸ್ಗೆ ತಿಕ್ಕಂಡು ಇಂಚಿನ ರಡ್ಡದು ತೊಂದ ಒಂಜಿ ಆಲ್ರೆಡಿ ತಿಂದು ಟೇಸ್ಟ್ ತುದಾತುಂಡು ಈತ ಪೂರ ಐಟಮ್ಸ್ ಸೊ ನಮ್ಮ ಔಟ್ ಸೈಡ್ ಪುರದ ತೊಂಡ ಜಾಸ್ತಿ ಕೊರಡಾಪುಂಡು ಮುಲ್ಪ ಚೂರು ಆಫರ್ ಇತ್ತು ನಂಚ ಕಡಿಮೆಗೆ ತಿಕ್ಕಂಡು ಸೊ ಇನ್ನಿತ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಏನಿದೆ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಿ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಬಾರ್ದು ನಂಗೆ ಪ್ಲೀಸ್ ಪೋತು ಸಬ್ಸ್ಕ್ರೈಬ್ ಅಂತೀನಿ ನೆಕ್ಸ್ಟ್ ಹೊಸ ವ್ಲಾಗ್ ಟು ಯಾನ್ ನಿಕ್ಲಿಗೆ ತಿಕ್ಕಪೆ ಆತ್ನೇಟ ಮಾತೆರೆಕ್ಲ ಬಾಯ್ ಬಾಯ್ I like all of it.